Hello hello hello. Filter ಪಾಡ್ದನ. ಓ, ಎಸ್, ಆಗ ಲೈವಿಗೆ ಬಂದಿದ್ದೆ, ಬಟ್ ಅದನ್ನ ವಿಡಿಯೋ ಅಷ್ಟು ಬೇಗ ಡಿಲೀಟ್ ಮಾಡಿ ಬಿಟ್ಟೆ. ಈಗ ವಾಪಸ್ ಲೈವಿಗೆ ಬಂದಿದ್ದೇನೆ. ಲಚ್ಚಿದ್ದಾಳೆ ಅಲ್ಲಿ. ಓ ಲಚ್ಚು, ಇಕೊಳ್ಳಿ, ಲಚ್ಚಿದ್ದಾಳೆ. ಹಾಯ್. ಒಬ್ರು ಜಾಯ್ನ್ ಆದ್ರು, ಇಬ್ರು. ಬಾ, ಜಾಸ್ತಿ ಮೊಬೈಲ್ ಮೊಬೈಲ್ ಕೈಯಲ್ಲಿ ಇಟ್ಕೊಂಡಿದ್ದಾನೆ. ಹಾಯ್ ಅಕ್ಕ, ಎಂಚೊಲ್ಲರ್? ಯಾನ್ ಸೂಪರ್, ಇರೆನ್ ಚೊಲ್ಲರ್? ಅರ್ಚನಾ ಪರೀಕ್ಷಿತ್. ಯಾನ್ ಇಲ್ಲಲುಲ್ಲೆ, ಅಂಚ ಲೈವ್ ಬರ್ತೀನಿ. ಅಬ್ಬಾ, ತುಲೆ ಇಂಚ ಉಂಡು ವೆದರ್. ಜ್ಞಾನಕ್ಕೋಗಿಲೆ ಎಂತಾಯ್ತು? ಫುಲ್ಲು ಮಳೆ, ಮೋಡ ಕವಿದ ವಾತಾವರಣ. ನೀವು ಜೋರಲ್ವಾ? ನಾನು ಪಾಪ ಆಯ್ತಾ, ನಾನು ಜೋರಿಲ್ಲ. ಅಮ್ಮ ಲಚ್ಚಿಗೆ ಊಟ ಮಾಡಿಸ್ತಿದ್ದಾರೆ. ನಾನು ಪಾಪ, ನಾನು ಜೋರಿಲ್ಲ. ಜೋರಿನವರಿಗೆ ಜೋರು, ಪಾಪದವರಿಗೆ ಪಾಪ ಅಷ್ಟೇ. ಆತ್ಮಿಕ್ ರೈಕೆ, ಹಲೋ ಹಲೋ. ಎಸ್, ಯಾರಾದರೂ ಹೊಸೊಬ್ರು ಇದ್ರೆ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ? Water super. ಓ, ನೋಡಿ, ಲಚ್ಚು ಕೂಗುದು ನೋಡಿ. ತಾತ ಮಗ. ಓ ಊ, ಅಜ್ಜಿ ಪುಲ್ಲಿ. ಭಾರಿ ಜೋರ ತಲ್ಲ, ಭಾರಿ ಜೋರ ತಲ್ಲ. ಅಂದಪ್ಪ, ಇಜ್ಜಪ್ಪ ಇಜ್ಜಪ್ಪ, ಇಜ್ಜಿ ಮಗ, ಇಜ್ಜಿ ಮಗವೇ, ಇಜ್ಜಿ. ದೊಡ್ಡ ದೊಡ್ಡನೆ, ದೊಡ್ಡನೆ ಮಗ. ಅರೆಗೆ ಯಾರು ಹಾಕು ನಿಂಬಲ್ ಬುಲ್ಪುನಿ. ಓಜ್ಜು ಬೋಚ್ಚಿ ಮಗ, ಬಲೆ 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 ಬಲೆ. ಆಲ್ ಬಾಬತ್ತಾ, ಆಲ್ ಬಾಬಾ, ಆಲ್ ಬಾಬಾ ಅಂದು ಮಗ. ಈರ್ ಕೂಚಿಲೆ, ಈರ್ ಕೂಚಿಲೆ ಅವೇ, ಇಜ್ಜಿ ಮಗ ಅವೇ. ಫಿಶ್ ಫ್ರೈ ಬೋಡಾ ಲಚ್ಚು? ಏರ್ ಮಗ, ದೊಡ್ಡನಾ? ಮಸಾಲೆ ತಿನ್ನು. ದೊಡ್ಡನೆ ಮಗ. ಕೊರು ಗಂಜಿ, ಗಂಜಿ ಕೊರು. ಕೊರು ಮಾರಾಯ್ಗೆ, ಬಾಲೆಗೆ. ದೊಡ್ಡ ಏತ್ ನೆರ್ನಲ ಬೊಕ ದೊಡ್ಡನೆ ಓಡು. ಅಬ್ಬಬ್ಬಾ, ಶಾಶ, ಅಬ್ಬಬ್ಬಾ, ಅಬ್ಬಬ್ಬಾ. ಬಾಲೆಗೆ ಗಂಜಿ. ಅಮ್ಮ ಏನು ಜೋರ ಪಾಪ ನಮ್ಮ ಉಳ್ಪಕ್ಕೇನೊಂದಿಲ್ಲೇರು ಅಮ್ಮ. ಅಮ್ಮ ಏನು ಜೋರ ಪಾಪ. ಕಾರ್ನಿಕ ಎಂಕೆ ಗೊತ್ತು. ಎವ್ವೋ, ಇಲ್ಲ ಮರ್ಯಾದೆ ಪರಿ. ಬರ್ಸ ಉಂಡ ಬ್ರೋ? ಬರ್ಸ ಫುಲ್ ಉಂಡು ಬ್ರೋ, ಫುಲ್ಲು ಬೊಲ್ಲಾನೆ. ಒಲವಿನ ಗುಟ್ಟು ಶಿವನಿಗೆ ಗೊತ್ತು. ಎಂಚ ಎಂಚ? ಒಲವಿನ ಗುಟ್ಟು ಶಿವನಿಗೆ ಗೊತ್ತು. ಕೇಂಡ ಅಮ್ಮ ಪನ್ನ, ಒಲವಿನ ಗುಟ್ಟು ಶಿವನಿಗೆ ಗೊತ್ತುಗೆ. ಏರೆ ಗೊತ್ತುಂಡೆ? ಜ್ಞಾನಕ್ಕೆ ಹೋಗಿಲ್ಲ, ಕಮೆಂಟ್ ಪಾಡ್ದಿತ್ತಾರ ತೀರೆಗ್ ಪನ್ನ. ಲಚ್ಚು ಲಚ್ಚು, ಏರ್ ಮಗ, ಏರ್ ಮಗ, ದೊಡ್ಡನಾ? ಓ ದೊಡ್ಡನೆ ಮಗ. ಓ ಓ, ಚಾಲಿ ಉಂಡಲ್ಲ? ಸಂಜಾ, ಓ ಸಂಜಾ. ಚಾಲಿ ಉಂಡೆ. ಗುಮ್ನನ ಕೊನಗೆ ಕೊನಗೆ. ಬಡು ಬಡು ಬಡು. ಓ ಬೋ, ಲಚ್ಚು ಗೊಂಗನೆಪ್ಪ. ಓ ಗೊಂಗ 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 ಗೊಂಗ. ಓ ಬೋ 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 ಬೋ. ಓ ಬೇಲ್ಡು ತೋದಲೆ. ಶ ಶ ಶ, ಬೇರವು ಲಚ್ಚುಗು ನೆರ್ಪುನಿಗೆ ನೋಡಿ ನೀವು ಜೋರ್. ಎಂಕ್ ಗೊತ್ತಿಜ್ಜಿ ಹವ್ಯ ನಿಟ್ಟಾಚೆ. ಹಲೋ, ಏರನ ಪೊಸತ್ ಬತ್ತಿನ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಮರಪೊಚ್ಚಿ. ಲಚ್ಚು, ಊನ್ ಮಗ, ಗುಂಗೆ. ಓಬೋ ಗೊಂಗೆ ಬತ್ತುನಿಯಾ ಶೇ. ಓಣ್ ಮಗ ಗೊಂಗ ಓಂಡು ಓಂಡು ಗೊಂಗ ಮಾಮ ಉಂಡು ಮಾಮ ಮಾಮ ಉಂಡೆ ಮಗ. ನಾನು ಸಬ್ಸ್ಕ್ರೈಬ್ ಮಾಡುದಿಲ್ಲ, ಹೌದಾ? ಪರವಾಗಿಲ್ಲ, ಇಷ್ಟ ಆಗಿದ್ರೆ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿ, ಒತ್ತಾಯಪೂರ್ವಕವಾಗಿ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ಆಯ್ತಾ? ಓ ಗೊಂಗೆ ಉಂಡು ಮಗ, ಗೊಂಗೆ ಗೊಂಗೆ ಉಂಡ್ಲಚ್ಚು. ಓ ಗೊಂಗೆ, ಓ ಬೂತುನು ಬತ್ತುನು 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 ಗೊಂಗೆ. ಆಮೂಲ್ಯ ಗೊಂಗೆ ಬಪ್ಪು ನಿಜಿಂಡ ಗೊಂಗೆ. ನಾನು ಯಾರು ಅಂತ ಗೊತ್ತಾಯ್ತಾ? ಇಲ್ಲ ಮಾರ್ರ, ಯಾರು ನೀವು ಹೇಳಿ? ಇತ್ತೆದ ಕಾಲಡು ಅಂತೆ ಜೋರಿತ್ತೆ ನನ್ನ ಎಡ್ಡೆ ಇಜಿನ ಮಿನಿ. ಆ ಒಂದು ಕರೆಕ್ಟಿಯೇ ಪಾಪ ಎತ್ತಂಡ ಅಡಿಮೇಲೆ ಅನ್ಪೇರು ಮಾತ. ಒಬ್ಬ ಒಬ್ಬ ಬುಚ್ಚು ಮಗ ಬುಚ್ಚು. ಆಮುಲ್ಲ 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 ಆಮುಲ್ಲ. ಸಂಜು. ಓ, ಸಂಜು ಸಂಜು ಬತ್ತೆ ಸಂಜು ಬತ್ತೆ ಸಂಜು ಬತ್ತೆ ಅಲ್ಲ ಅಲ್ಲ ಸಂಜು ಬತ್ತೀನಿ. ಗೊಂಗೆ ಮಾಮ. ಸಂಜು ಸಂಜು ಗೊಂಗೆ ಬತ್ತನವ. ಸಂಜು ಮಾಮ ಉತ್ತನೆ. ಅಲೆ ಚಾಲಿಲ ಬತ್ತಿರ ನಮ್ಮ ಚಾಲಿ ಅಳೆ ಬೋ ಮಲ್ಲ ಚಾಲಿ. ಓ. ಇಂದಾ. ತುಲೆ ನನಗೆ ಸಪೋರ್ಟ್ ಮಾಡಿ, ನಾನು ಮಾಡ್ತೀನಿ. ಓಕೆ, ಗೆಸ್ ಮಾಡಿ. ಗೊತ್ತಿಲ್ಲ ಜ್ಞಾನಕ್ಕೋಗಿಲೆ ಸತ್ಯ ಕರೆಕ್ಟ್ ಗೊತ್ತಿಲ್ಲ, ಹೇಳಿ ನೀವೇ ಯಾರು ಅಂತ. ಬಾಲೆದ ಪುದರ್ದಾದೆ? ಬಾಲೆದ ಪುದರ್ ರಿಯಾನ್ಶಿ ಪಂಡದು. ಲಚ್ಚು ಒಂದು ಲೆಪ್ಪುನೆ ಅಂಕಲ್. ನಂಗೆ ಸಪೋರ್ಟ್ ಮಾಡಿ. ಓಕೆ ಸಿಸ್ಟರ್, ಪುದರ್ದಾದೆ ಬಾಲೆದ? ಬಾಲೆದ ಪುದರ್ ರಿಯಾನ್ಶಿನ್ ಪಂದ್. ಲಚ್ಚು ಲಚ್ಚು ಒಂದು ಲೆಪ್ಪುನು. ಓ ಓ ಮಗ, ಏರ್ ಮಗ, ಏರ್ ಜೋಜಾ. ಓ ಏರ್ ಮಗ. ಹಾ ಗೊಲ್ಲ ಇಜಿನ ಬಾಪುನ್ ಗೊಂಗೆ ಜೇನ ಗೊತ್ತಾಯ್ ಜೇರ್ ಪಂದ್ ಪನ್ನೆ. ಊರು ಊರು ಎಂಕ್ಲೆನ ಮಾಣಿ ಮಾಣಿ. ಜೀವಿತನಾ? ಓಕೆ, ಜೀವಿತವಾ ಜೀವಿತ ಪಲ್ಲೆ. ನಮ್ಮನ ಜೀವಿತನ ಜೀವಿತ ಬಿರುವಾಜನುಂಡು ಬುದಾರು ಅಂಚಕೆ ಇನ್ಯಾನು. ಎಸ್, ನಾನೆನ್ನ ಮುಖ ದರ್ಶನ ಬಾಲೆನ ಪೋಡಿ ಪವರ್ಚಿ ಗೊಂಗೆ ಪಂದು ಇತ್ತೆ ಪೋಡಿಯನ್ನ ಎಲ್ಲೆ ಬಾಲೆ ಮಲ್ಲಾನಗ ಗೊಂಗೆದ ಪೋಡಿಗೆ ಕಟ್ಟವನು ಅದು ಗೊಂಗೆ ಇತ್ತನ ಅದ ಪೋಡಿ ಪವನು ಏನ ಗೊತ್ತುಂಡೆ. ಎಂಕ್ಲು ವನಸ್ ಮನ್ಪೆರಗೋಸ್ಕರ ಮಾತ್ರ ಗೊಂಗೆ ಗೊಂಗೆ ಅಂತ ಪನ್ಪುನ. ಅಲ್ಲಿ ಗೊಂಗೆ ಪಣ ದಾದಂದ ಗೊತ್ತುಜಿ ಆಕ್ಚುಲಿ. ಅಲ್ಲಿ ಚಾಲಿ ಪಲ್ಲಿ ಪುರುಂಡ ತೈನ್ ಗೊಂಗೆ ನೆನತದಲ್ಲ ಆತೆ. ಜೋಕ್ಲೆ ಚೂರಂಡಲ ಪೋಡಿಗಿಜ್ಜಿನ ಬೊಕ ಇಂಚ ಮನಸ್ ಮಾತ ಮನ್ಪೆರ ಬಂಗ ಇಜ್ಜ ಅಂಡಮಾನ್ದ ಇಂದು ಜೀವಿತವೇನಾ ಜೀವಿತವಿರುವಾಜ ಗೈಸ. ತೂಲೆ ಯಾನ್ ಎನ್ನ ಫೇಸ್ ಬೋಡ್ಚಿ ಮುಲ್ಪದನೆ ತೂಪಾಗ ಒಂಜಿ ಹೇರ್ ಆಯಿಲ್ ಮಂತೊಂದು ಲೈನ್ ನಿಕ್ಲೆಗ್ ತೋಜಾಬೇಕ. ತುಳು ಚಾನಲ್ ತೋಜಾಯನ ಆಲ್ರೆಡಿ. ತುಲೆ ಮಂತೊಂದುಲ್ಲೆ. ಆ ಒಂದುಂಡು ಹೇರ್ ಆಯಿಲ್. ಅಲ್ಲಿಗೆ ಅಲ್ಲಿಗೆ ಯಾನ್ ತೋ ಮೊಬೈಲ್ ತೋಪಾಬೆ ಗೊಂಗೆನ ಇಜ್ಜಿ ಮೇಡಮ್. ಓಕೆ, ಏರೆಗಂಡ ಹೇರ್ ಆಯಿಲ್ ಬೋಡಿತ್ತಂಡ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು, ವಾಟ್ಸಪ್ಗೆ ಮೆಸೇಜ್ ಪಾಡ್ಲೆ. ಈ ರೇಪಯ್ಯ ಪೊಸ ಅಕೌಂಟ್ ಮಂತನಿ ಜೀವಿತ ಅವಲ ಜ್ಞಾನಕ್ಕೆ ಹೋಗಿಲ್ಲ ಎಂದು ಪಾಡ್ದರು. ಓಕೆ ಓಕೆ, ಬಾ ನನ್ನೆಲ್ಲ ಎತ್ತು ಕೊಡ್ತುಂಡು ಮಾರೆ. ಆ ಜೋಡು ಆ ಜೋಡು ಆ ಜೋಡು ಫುಲ್ ಆ ಜೋಡು. ಓಕೆ ಗೈಸ್, ನನ್ನೊರ ತಿಕ್ಕಗ. ಬಾಯ್. ಏರೆಲ್ಲ ಮೆಸೇಜ್ ಮಾಡಿರಿ? ಇತ್ತೆದ ಪೋಡಿಗೆ ಬಾಲೆದ ಸಬ್ ಕಾನ್ಷಿಯಸ್ ಮೈಂಡ್ ಸ್ಟೋರ್ ಆಪುಂಡು. ಎನ್ನ ಚಾನಲ್ ರೀನೇಮ್, ಎನ್ನ ಕನ್ನಡ ಚಾನಲ್ ರೀನೇಮ್. ಓ ಅಂದ. ಓಕೆ ಓಕೆ ಓಕೆ. ಆಂಡ ಜ್ಞಾನಕ್ಕೆ ಹೋಗಿಲ್ಲ ದಾಯ ಪಾಡಿಯರಿ ಈರೇಪ ಸಿಂಗರಾಯಿನಿ ಅಶೋಕ್ ಡಿ ದಾದ ಗೊತ್ತುಂಡೆ. ಮಾತಾ ಇಲ್ಲದಕ್ಲೆಗೆಲ್ಲ ಗೊತ್ತುಪ್ಪುಂಡು ಜೋಕ್ಲೆ ನಿಂಚ ಎಂಕ್ಲೆನ್ ಅಂಚನೆನ್ ಮಂತದ ಜೋಕ್ಲೆನ್ ಮಂತ ನಾನು ಎಂಕ್ಲೆ ಗೀತ್ನಡೆ ಗೊಂಗೆದ ಪೋಡಿಗೆ ಇಜ್ಜಿ ಗೊತ್ತಾಂಡೆ. ಸೊ ಅಂಚಾದು ಎಂಕ ಉಂದು ಉಂದು ಆಪುಜಿ. ಎಂಕ್ಲೆಗ್ ದುಂಬುದ ಎಲ್ಲಿ ಅಡಿಪುನಗ ಗೊಂಗೆ ಗೊಂಗೆ ಪನೊಂದು ಇತ್ತೆರ್. ಆಂಡ ಇತ್ತೆಗ್ಲ ಎಂಕ್ಲೆ ಗೊಂಗೆ ಪಂಡ ದಾಯ್ತಂದೆ ಗೊತ್ತುಜಿ. ಪಂಡ ಇತ್ತೆ ಗೊತ್ತಿ ಇತ್ತೆ ಮಲ್ಲ ಇಲಕನೆ ಗೊತ್ತ ಒಂದು ಬರ್ಪುಂಡು ಆತೆ ಗೊಂಗೆ ಪಂಡ ಭೂತ ಅಂದ್. ಆಂಡ ಅವು ಪೂರ ಎಂಕ್ಲೆ ದಾಲ ಪೋಡಿಗೆನೆ ಇಜ್ಜಿ, ಅವು ಪೂರ ಪೊಕ್ಕಡೆ. ನಮಕ್ ಎಲ್ಲಿ ಅಪ್ಪುನಗ ಪನ್ನವು ಮಲ್ಲಾಗನಾಗ ಒಂದು ಆಪುನ ಅಂಚೆ ಇಂಚ ಪೂರ ಪೊಕ್ಕಡೆ ಎಂಕ್ಲೆಗೆ ಏತೋ ಗೊಂಗೆದ ಪೊಡಿಪದೇರು ಎಂಕಲ್ ದಾಲ ಪೊಡಿತಿಚ. ಓಕೆ ಓಕೆ ಅತ್ತು ಸಾರಿ ಅತ್ತು ಯಾನ್ ಜಸ್ಟ್ ಪನ್ನಿ ಆತೆ ಐಕ್ ಪೂರ ಸಾರಿ ದಾಯ್. It's okay ಮಲ್ಲೇಜಿ. ಎಂಕ್ಲಿತ್ತೆ ಒಂಜಾನಲ ಜೋಕ್ಲೆಗ್ ಪೋಡಿಗೆ ಬೋಡು ಐಕ್ಕೋಸ್ಕರ. ಐತೆ ಮಾಮ ಅಂದ್ ಪಂಡದು ಪೋಡಿಗೆ ಮನ್ಪವಲೆ ಎನ್ನ ಮೆಗ್ಗೆ ಅಂತ ಒಪ್ಪದು ಆಯನ ಪೋಡಿಗೆ ಬಂತಂಡ ಏಪತ್ತುನಲ ಪೋಡಿ ಬಲ್ ಗೊತ್ತಾಂಡೆ. ಗೊಂಗೆ ಪೋಡಿನ ಮಲ್ಲೇಜಿ ಗೊಂಗೆ ಪಂಡ ದಾದ ಗೊತ್ತುಪ್ಪುಜಿ ಜೋಕ್ಲೆಗ್ ಅಂಚಾದ್. ಸೊ ಐಕ್ಕೋಸ್ಕರ ವನಸ್ ಮನ್ಪನಗ ಪೂರ ಗೊಂಗೆ ಬರ್ಪು ಗೊಂಗೆ ಅರ್ಪುನ ಒಂಜಿ ಚೂರು ವನಸ್ ಮನ್ಪಾಲು. ಸೊ ಅಂಚಾದ್ ಮನ್ಪ ಬಾತೆ. ಓಕೆ ಓಕೆ ಬಾಯ್ ಬಾಯ್. ಹಬ್ಬಬ್ಬಾ ಇಪ್ಪ ದಿಕ್ಕೆದ ಬರಿಟು ಕುಲ್ಲುಂಡ. ಓಕೆ ಗೈಸ್, ನನೊರ ತಿಕ್ಕಗ ಎರಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜಿನ ಮನ್ಪುಲೆ. ಇರ್ದಾನೆ ಬೇಗ ಲೈವ್ ಎಂಡ್ ಮಲ್ಪುನೆ ಸಿಸ್ ಅಂದೆ ಇಪ್ಪೊಡೆ ಅಂಚನ ಮನ್ಪುಗ ಮಲ್ಲೆಜ್ಜಿ. ಎನ್ನ ಫೇಸ್ ತೋಪವಜಿ ಮಾತ್ರ, ಹೇರ್ ಆಯಿಲ್ ಮಾತ್ರ ತೋಪಬೆ. ನೀಕಲ್ ಕಮೆಂಟ್ ದಾದ ಮಲ್ಪರ ಐಕ್ ರಿಪ್ಲೈ ಮಂತೊಂದು ಪೊಪ್ಪೆ, ಓಕೆನಾ? ಶಿಯಾದ್ ಹಮೀದ್ ಹಲೋ, ಸುಚಿ ಕೆ ಹಲೋ, ಇಂಚುಲ್ಲರ್ ಮಾತೆರ್ಲ. ಏನ ಮೋನೆ ತೋಚ್ಪಾಲೆ ಎಕಡರ ಮೋನೆ ತೋಚ್ಪಾಯೆ ಪಿರಾಡೆ ಪೋಡತ. ಸೊ ನನ್ನೊರ ತಿಕ್ಕಗ ಒಂದೇ. ಸೂಪರ್ ಸೂಪರ್, thank you. ಒಂದು ನನ್ನ ದಾದ ನೆನ್ನೊರ್ಚಿ ಎರಡ ಪೊಸತ್ ಬತ್ತಿತ್ತನ ಪನ್ನಿ. ಇಂದು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್. ಯಾನ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ದಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಂತದೆ. ಸೊ ಅವೇಟ್ ಲೈವ್ ಬರ್ಕಂತ ಇನ್ನಿ ಐಟ್ 50 50 ಸಬ್ಸ್ಕ್ರೈಬರ್ಸ್ ಒಂದೇ ಬರ್ಪುಜಿಗೆ. ನೆಟ್ ಏರ್ ಮಾತೊಲ್ಲರು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ, ಓಕೆನಾ? ಯಾನ್ ಕಾತೊಂದಿತ್ತೆ ಏಪ ಲೈವ್ ಬರ್ಪಂದ್ ಅಂದೆ. ಕಡೋರು ಬತ್ತಿತ್ತೆ ಮಧ್ಯಾಹ್ನ ಬೊಕ್ಕ ರಪ್ಪ ಪೋಯೆ. ಜಾಸ್ತಿ ಇಪ್ಪರ ಆಯ್ಜಿ ಲೈವ್. ಬೊಕ್ಕ ಜನ ಇತ್ತ ಜನಲ ಇಪ್ಪುಜೆ ನೆಟ್ಟ ತುಲೆ. 22 ಜನ ಉಲ್ಲೆರ್ ಇತ್ತೆ ಉಲ್ಲೆರ್. ಕಡು ಏತ್ ಒರ್ಂಬ ಜನ ದಾನ ಇತ್ತೆರ್. ಕನ್ನ ತುಳು ಚಾನಲ್ಡ್ಲ ಬತ್ತೆ. ಆತ್ಮಿಕ್ ರೈಕೆ ಯಾರ್ ಬಾರಿ ನೆತ್ತ ಪಾಡೊಂದುಲ್ಲೆರ್. ದಾದಾಂಡ್ ಹಾಸ್ಪಿಟಲ್ ಉಲ್ಲರ್ ಎಂಚ? ಓಕೆ ಸಾರಿ, ಯಾನ್ ಒಂತೆ ಬೇಲೆ ಉಂಡು, ಯಾನ್ ಬೊಕ್ಕ ತಿಕ್ಪವೆ. నేను ಪೂರ ಮಲ್ಪೊಡಾತೆ ಐನ್ ಮಿಕ್ಸ್ ಮಾತ ಮಲ್ಪೊಡು, ಕೈಲ್ ಮಾತ ಉಲಾಯಿ ಉಂಡು, ನನ ಪೋಡು. ಸೊ ಯಾನ್ ನನೊರ ಲೈವ್ ಬರ್ಪೆ. ಬಾಯ್. ಅಬ್ಬಬ್ಬಾ.